ಲೇಟ್ ಇಂಕ ರೆಡಿ ಆಪಿನ ವಿಷಯದ ದಾತಿ ಪ್ರಾಡಕ್ಟ್ ಒಂದು ದಾಯಿಗೆ ಇಂಕ ರಡ್ಡ ತೆಗೆದು ಹೊರ ಅದ ಪಂಡ ನಮ್ಮ ಲೈಫ್ ಒರಿ ಒರಿಯೇ ಸರ್ವೈವ್ ಮಾಡ್ಕೊಂಡು ಲೇಟ್ ಇಂಕ ರೆಡಿ ಆಪಿನ ವಿಷಯದ ದಾತಿ ಈಸಿನಾ ಲೇಟ್ ಆದು ಜಿರಪ್ಪ ಬೇಗ ಬೇಗ ಪಿದಡ್ಗ ಮಾರ ಯಾನ್ ಗಟ್ಟಿ ಜೇದಿನ ನಮ್ಮ ಕರ್ಲ್ ಉಂತಾಡದು ಸ್ಟ್ರೈಟಿಂಗ್ ಮಾಡ್ತದೆ ಅಂಚ ಒಂಜಿ ಯಾನ್ ಕರ್ಲ್ ಜಲ್ ಪಾಡೊಂದಿಲ್ಲ ಕರ್ಲ್ ಉಂತಾರೆಗ ಚಂಡಿಗುಜ್ಜಲಿಗೆ ಯಾನ್ ಪಾಡೊಂದಿಲ್ಲ ಕರ್ಲ್ ಉಂತಾರೆಗ ಇನಿ ಮಾತ್ರ ಎನ್ನಪ್ಪ ಚೀತಿಯ ನಾನು ಯಾನ್ ಏತ್ ಲೇಟ್ ಆಂಕಿನಿ ಇನ್ನು ಉಳ್ತಾಯನ ಮಾತ ಯಾನ್ ಸುರುಪಿನ ಜುಮ್ಕ ಬಾಡು ದಾಗದು ನಾ ಸನ್ಸ್ಕ್ರೀನ್ ಒಂದೊಂದು ನಿಮಿಷದ ವ್ಲಾಗ್ ಮತ್ತ ಎಂಚ ತೋಜಾವತ್ತ ವೀಡಿಯೋ ಮಲ್ಪುನ ಮತ್ತ ಇತ್ತ ನೆಟ್ ಗೊತ್ತಾಪುಣಿ ಎಂಚ ಯಾನ್ ಎಂಚ ವೀಡಿಯೋ ಮಲ್ಪ ದಾದ ಕತ್ತ ನೆಟ್ ಗೊತ್ತಾಪುಣಿ ಸನ್ಸ್ಕ್ರೀನ್ ಒಂಚ ಪಾಡೋಡ ಬರುತ್ತಾನ ಮಲ್ಲ ಜಂತು ಕೀತು ತೇತೊಂಡನ ಜಾಸ್ತಿ ಹೊರಕ್ಕೆ ಕನ್ನಡಿಗ ಎಬ್ಬಿ ಪೂತಲಗೆ ತೋಜೋದಿಲ್ಲ ಜಾಸ್ತಿ ಅನ್ಪಾಡ್ನೆ ಸನ್ಸ್ಕ್ರೀನ್ ಇനി ಮಾತನ್ನ ಉಲ್ಟಾ ಇನಿ ಬೇತೆ ಅನ್ ಹೊಸ ಕ್ಲಾಸ್ ಪೋಂದುಲ್ಲೆ ಮಾರಯ್ಯ ಅಂತ ಅದೇ ನಿಮ್ಮ ಅಲ್ತೊಂದುಲ್ಲೆ ಇನಿ ಅನ್ನ ಕ್ಲಾಸ್ ಚೇಂಜ್ ಆತು ನಾನು ಅಂಚ ಆ ಕ್ಲಾಸ್ ಪೋಂದುಲ್ಲೆ ತಿನ್ಕೆ ಪಡಗತ ಬೊಟ್ಟ ದಾಲ ಆಪಲ್ಲ ಯಾನೊಂಚು ಏತು ಪೊರ್ಲತ್ತ ಮಸ್ಕಾರ ಬಣ್ಣ ಅರ್ಜೆಂಟ್ ಮೂಮೆಂಟ್ ಗುಂದು ದಾಲ ಯೂಸ್ ಆಪುಜಿ ಮಾರೆ ಕಂಟಿ ಜನ ಕಂಟಿ ಕಟ್ಟಾಂಡು ಐಲೈನರ್ ಪಾಡು ಜಾನಿ ಕಂಟಿ ಮತ್ತೆ ಬೊರ್ಚಿಂದೇನು ಮಾರೆ ಉಂಡ ಕಂಟಿ ಪಾಡ್ರೆ ಬೊರ್ಚತ್ತ ಸೊ ಎಸ್ ಉಂದೇನ ರೆಡಿ ಆಂಡಿ ಯಾನಂದ್ರೆ ಬ್ಯಾಗ್ ಪಾತು ಪಿಸಾಡು ಯಾನ್ ಪೋಪಿನ್ ಎನ್ನ ಅವಸ್ಥೆ ಮೊಬೈಲ್ ಕವರ್ ದೇತದೆ ಯಾನು ವಿಡಿಯೋ ಮಾಡ್ಕೊಡು ಮಾರ ತಿಕ್ಕ ಪಿತಾಡ್ಕೊಂಡ್ರಿ ಅಪ್ಪ ಪಡ ಪೋಯಿ ತುಲೆ ಮುಂದೆ ಅಂಕಲ್ ಬೇಗ ಬೇಗಲ್ಲ तुम्हें आना है क्या मेरी ब्लॉग तो हाँ ठीक है ठीक है दादा बंदा यान ಸಂಪಟ್ಟಿದ್ದಾರೆ ಇಮೆ ಫುಡ್ ಆರ್ಡರ್ ಮಾಡ್ತಂದಿಲ್ಲ ರಪ್ಪ ರಪ್ಪ ಹೆಂಗಲ್ ತಿನ್ನೋಣಂತ ದಾದ ಬಣ್ಣ ಬೇಗ ಬೇಗ ಹೆಂಗಲ್ ತಡ್ಪು ಹೊಡಿತ್ತೆ 7 ಜನ ಒಂಜಿ ಲಿಫ್ಟೆಡ್ ಹಾಡಲ್ಲ 190 ಅವು ಲಿಫ್ಟೆಡ್ ಮತ್ತೆ ಬ್ಲಾಗ್ ಮಾಡಿ ಬರಪ್ಪ ಹೆಂಗ್ ಬೇತಕ್ಲೆ ಅಂತ ಜಾರ ಜತ ಅಂಚ ದಾದ ಪಂಡ ಇತ್ತ ಹೆಂಗಲ್ ತಿಂದ್ರೆ ಪೋಂದಿಲ್ಲ ತಿಂದು ಹೆಂಗೆ ಕ್ಲಾಸ್ ಉಂಡು ಹೋಲ್ ಕ್ಲಾಸ್ ಅಂತ ಗೊತ್ತುಜ್ಜಿ ಹೋಗ್ಬೇಕನೆ ಗೊತ್ತಮ್ಮ ಇತ್ತ ನಾನು ಟೈಮ್ ಟೇಬಲ್ ತೋಡು ಮತ್ತೆ ದಾದ ಆರ್ಡರ್ ಮಾಡಿದೀನಿ ಅದನ್ನು ಆರ್ಡರ್ ಮಾಡಿದೆ ನನ್ನ ಮೊಬೈಲ್ ಬೇತಿಂತ ಇಂಚಿಂಚಿಂಚಿಂಚ ಆಗುಂಡೆ ಪಣ ಬೇಗ ಬೇಗ ಪಿದಾಡ್ದು ಪೋಡತ್ತ ಅಂಚ ಪೋಯಿ ಸುರುಕ್ಕೊರ ನಮ್ಮ ಹೆಂಗ್ಲೀ ರೋಟಿ ಬಕ್ಕ ಬಟಾಟದ ಪಲ್ಯ दादा बंदा इतने एन मरे क्लास अभी कितना टाइम है 8:25 अंड इमेगे पिरोंजी बिल्डिंग पोडु ಎಂಕೊಂಜಿ बिल्डिंग पोडु ನಮ್ಮ 8:30 ಗೆ ರೀಚ್ ಆಪನೆ ಜಗತ್ತುಂಜಿ
ಮಂಡಲ ಎಂಕ್ಲೆಗೆ ಎಂಚ ಪಂಡ ಒಂಜಿ 5-10 ಮಿನಿಟ್ಸ್ ಎಕ್ಸ್ಟ್ರಾ ಕೊಡ್ಬೇಕು ಅದು ಬೇಗ ಬೇಗ ತಿಂದುದ ಎಂಗಳು ಒಂಚೆ ಇದೆ ತಿನ್ಪಿನಿ ಬೇಗ ಬೇಗ ತಿಂದು ಪೋಂದಿಲ್ಲ ಮಾದೆಂಗೆ ಪನ್ಪಿನಿ ಈ ತೀರ್ಥ ಹರಿಬರಿ ಓಡಿ ವೀಡಿಯೋ ಮಲ್ಪನು ಅಂತ ಅದ ಮಲ್ಪನು ಯಾನೊಂಚಿ ಪಡ ಏನು ಎನ್ನ ಡೈಲಿ ಲೈಫ್ ಒಂಚಿ ಎಂಚ ಉಂಡು ನಾನು ತೋಜವನು ಕ್ಲಾಸಸ್ ಮತ್ತು ಇಪ್ಪುನಾಗ ಮನುಷ್ಯರಪ್ಪ ಕ್ಲಾಸಿಗೆ ಹೋಗ್ಬೇಕು ಶುರು The guys who are, so they asked, because they have only 100 seats, they asked one extra. ఇంకా నా ಒಂಜಿ ಕ್ಲಾಸ್ ಆಂಡ್ ಮಾರೆ ಇತ್ತ ನಾನೊಂಜಿ ಕ್ಲಾಸ್ ಉಂಡು ಹಿಂಗೆ ಕಂಟಿನ್ಯೂ 4 ಕ್ಲಾಸ್ ಉಂಡು ಒಂಜಿ ಕ್ಲಾಸ್ ಆಂಡ್ ಇತ್ತ ನಾನೊಂಜಿ ಕ್ಲಾಸ್ ಉಂಡು ಸೊ ನಾನೊಂಜಿ ಕ್ಲಾಸ್ ಅಟೆಂಡ್ ಮಾಡ್ಕೊಂಡು ಮ್ಯಾಮ್ ದಾದ ಪಂಟ ಫೈನಲಿ ಹಿಂಗೆಲ್ಲ 2 ಕ್ಲಾಸ್ ಆಂಡ್ ಇತ್ತ ಒಂಜಿ ಪಾರ್ಸಲ್ ಪತ್ತೊಂಬರ್ರೆ ಉಂಡು ಏನು ಆರ್ಡರ್ ಮಲ್ದಿದ್ದೆ ಸ್ಮಿಟನ್ ಹೇಳ್ದೆ ಸೊ ಆ ಪಾರ್ಸಲ್ ಸಾರಿ ಕುರ್ಮಿಲ್ ಬೂತೆಲ್ಲ ತೋಜೆ ಪ್ಲೀಸ್ ಅಡ್ಜಸ್ಟ್ ಮಾಡ್ತಲ್ಲ ಪಾರ್ಸಲ್ ಪತ್ತೊಂಬರ್ರೆ ಉಂಡು ಯಾನ್ಲ ಸತ್ಯಂಲ ಪಾರ್ಸಲ್ ಕಟ್ಟಿ ಹೋಗುದಿಲ್ಲ ವಾಯ್ಸ್ ಕೇನುಂಡಾ ಕೇನು ಮೇರಾ ಆವಾಜ್ नहीं आएगा ना अभी हाँ अंचा सत्यम अंचा दादा पंडा इन दादा गोतुंडा सेकंड क्लास पातिरत्तिन मारे कर्म प्रेजेंटेशन इत्तंड ಒಂಜಿ ಎಲ್ಲಿಯ ಪ್ರೆಸೆಂಟೇಷನ್ ಸುರುಗೆ ಬೋರ್ಡ್ ಇಡ್ ಬಾರೆ ದಾದ ಮತ್ತೆ ಇಂಗ್ಲೇ ಮೈಂಡ್ ಮ್ಯಾಪ್ ಮಲ್ಪರೆ ಸೊ ಬೋರ್ಡ್ ಇಡ್ ಬಾರೆ ಅಡ್ದು ಬಕ್ಕ ತಕ್ ತಕ್ ತಕ ಒಂದುಂಡು ಮಾರೆ ಎಕ್ಸ್ಪ್ಲೇನ್ ಮಲ್ಪುನಾಗ ಬಕ್ಕ ಎಂಚೆಲ್ಲ ಎಕ್ಸ್ಪ್ಲೇನ್ ಮಲ್ತು ಎಂಕ್ ಗೊತ್ತು ಎಂಕ್ ಎಂಚ ರಡ್ಡ್ ಡಬ್ಬ ಬೈದಣ ಅಂತ ಬಂದಿದ್ದು ಬಟ್ ದಾದನ ತೂಕ ಓಪನ್ ಮಲ್ತಿತ್ತು ಪ್ಯಾನ್ ಸೊ ದಾದ ಅಂತ ಬಂದಿದ್ದು ನಾನು ರೂಮಿಗೆ ಹೋಗ್ಬೇಕು ಗೊತ್ತಾಕೊಂಡು ನಾನೊಂದು ಪಾರ್ಸಲ್ ಉಂಡು ಎಂಕ್ ಪಂಡ ವೀಡಿಯೋ ಮಲ್ಪರೆ ಬರ್ಪಿನೊಂಡು ಅವು ಇತ್ತ ನಾನೆಲ್ಲ ಬೈಜಿ ಏಪ ಬರ್ಪುಂಡು ಗೊತ್ತಿಜ್ಜಿ ಬತ್ತಿ ಬಕ್ಕ ತೂಡು ಸೊ ಇತ್ತ ಪಾರ್ಸಲ್ ದೇತ ಒಂದು ವನಸು ಪೋದು ಎಂಕ್ ಪಿರೊಂಜಿ ಕ್ಲಾಸ್ ಉಂಡು ಮೀಡಿಯಾ ಕ್ಲಾಸನ್ನು ಸೊ ಕ್ಲಾಸ್ ಅಟೆಂಡ್ ಮಲ್ತಿದ್ದು ಬಕ್ಕ ತೋಡು ದಾದ ಬಕ್ಕ ದಾದ ಪಂಡ ಎಂಕ್ಲೆ ದಾದನೆ ಪ್ರಾಡಕ್ಟ್ ಬರ್ತನ ಅಲ್ಲಿ ಪಾರ್ಸಲ್ ಬರ್ತನ ಎಂಕ್ಲೆಗೆ ಅರ್ಜೆಂಟ್ ಅದು ಬರ್ತದೆ ತೊನ್ನೋಡು ಬಂದಿಜ್ಜಿ ಕ್ಲಾಸ್ ಅಪ್ಪಿದ ಇರ್ಬೋದು OTP ಮಾತ ಪನೋಲಿ ಕೆಲವೇ OTP ಬರ್ಪುಜಿ ಸೊ ಅಂಚೆಪ್ಪನಾಗ ಎಂಕುಲ್ ಬರ್ತದೆ ಮೇಲ್ ರೂಮಿಗೆ ಬರ್ತದೆ ಮೂಲ್ ಕೊಡ್ದು ಪೋಪೇರು ಮಾತ ಪಾರ್ಸಲ್ ತಗೊಳ್ಳು ಸೊ ಎಂಕುಲ್ ಬರ್ತದೆ ಮೇಲ್ ರೂಮ್ ಹೊಡ್ದು ಕಲೆಕ್ಟ್ ಮಲ್ಪೊಲಿ ನೀಗಲ್ಲ ಏತೆ ಪ್ರಾಡಕ್ಟ್ ಇತ್ತು ಎದ್ದು ದಿನ ಆಯ್ಬೇಕಲ್ಲ ಬತ್ತು ಕಲೆಕ್ಟ್ ಮಲ್ಪೊಲಿ ಈಜಿನ ಇಂಚ ಇಪ್ಪುಣತ್ತ ಎಂಗಳು ಹಾಸ್ಟೆಲ್ ಎಂಗಲ್ಲ ಹಾಸ್ಟೆಲ್ ಮಸ್ತ್ ದೂರ ಗೇಟ್ ಮುಟ ಬರ್ರೆ ಸೊ ಮುಲ್ಪ ಕೊಡ್ದು ಪೋಪೇರು ಈಜಿನ ಇಂಚ ಮಾತ ಇಪ್ಪುಜ ಪ್ರಾಡಕ್ಟ್ ಹಾಕುಲ್ ನಮ್ಮ ಬತ್ತಿ ಜಿಡ ಕ್ಯಾನ್ಸಲ್ ಮಲ್ತು ಬಿಡ್ಪೇರು ಬಟ್ ಮೂಲ ಅಂಚೆ ಈಜಿ ಮಕ್ಕಳು ದೇತೊಂದು ದೀಪೇರು ಸೊ ನಮ್ಮ ಕೇಪ ಬೋರ್ಡ್ ನಮ್ಮ ಅಪ್ಪಾಗ ಬತ್ತದ್ದೇ ತೊನ್ನೋದಿ ಉಂದೆನ್ನ ಇನ್ನಿತ ವನಸ್ ಚಿಕನ್ ಕರಿ ಎಗ್ ಬುರ್ಜಿ ಉಂಬೆ ವೆಜ್ ಪುಲಾವ್ ಬಕ್ಕ ಕಡಲೆದೆ ತೊಂದೆ ಯಾನ್ ಇಜಿಂದ ವೆಜಿಟೇರಿಯನ್ ಅಪ್ಪಾಗ ಪಕ್ಕ ಮನಸ್ಸು ಆನಾಗ ಮಾತ್ರ ಚಿಕನ್ ಅಂತ ಹೇಳ್ತದೆ ತೊಂದು ಬರೀ ನೋಡು ತಿನ್ನಿ ವೆಜಿಟೇರಿಯನ್ ಬನ್ನ ಬದಿಟ್ಕೊಂಡು ತಿನ್ನೋದಿಲ್ಲ ಆ ಥರ ನಮ್ಮ ಒಂದು ತಿನ್ಪ ಹಿಂಗೆ ನೆನಪೆಚ್ಚು ಮಾರ ಅರ್ಧ ವನಸ್ ಆಯ್ ಪಕ್ಕ ವೀಡಿಯೋ ಅಲ್ತದಿಲ್ಲ ಜೋರು ಬಡ ಒಂದು ಕ್ಯಾನ್ ತಿನ್ಪೆ ಪಕ್ಕ ವೀಡಿಯೋ ಅಲ್ಪೆ ಎಚ್ಚದಾದ ಪಂಡ ಎಂಗುಲು स्मिटन बईदेना था मैंने ओपन कर तो कसर कुदले वो दूसरा वाला है ना वो भी दे दो तुले इंचा है ओपन होता तुले 2 आया है यार वो ओपन करो इसका मतलब इसमें 2 आया है तो देखते ಗೀತ್ ಪ್ರಾಡಕ್ಟ್ ಒಂದು ದಾಯಿಗೆ ಹಿಂಗೆ ರಡ್ಡಾಡ್ ತಿಕ್ಕದನ್ನು ಗೊತ್ತಿಜ್ಜಿ ಒಂದು ಮತ್ತೆ ಹಿಂಗೆ ರಡ್ಡಾಡ್ ತಿಕ್ಕದಂಡು ದಾಯಿಗಂದು ಗೊತ್ತಿಜ್ಜಿ ಎಂಚ ಆಡಂದಲೇ ಗೊತ್ತಿಜ್ಜಿ ಒಂದು ಪರ್ಫ್ಯೂಮ್ ಮತ್ತು ರಡ್ಡಾಡ್ ತಿಕ್ಕೊಂಡು ಸೊ ಆಯ್ನಾಗ ಐಟು ಒಂದು ಪರ್ಫ್ಯೂಮ್ ಉಂಡು ಆಯ್ಲ ಒಂದು ಪರ್ಫ್ಯೂಮ್ ದೈತೆ ಒಂದೇ ಬಗ್ಗೆ ಹಿಂಗ್ಲಿಗೊಂದು ಡಿಟರ್ಜೆಂಟ್ ಇದೆ ಮತ್ತೆ ತಿಕ್ಕೊಂಡು ಯಾಂದಾದಪ್ಪನ ಒಂದಿತ್ತೀನಿ ಆಯಾಗ ಒಂದು ದಾದಪ್ಪ ವುಡನ್ ಕೋಮ್ ತಿಕ್ಕದ ಐಟು ವುಡನ್ ಕೋಮ್ ಬತ್ತಿತ್ತಂಡ ಸೊ ಅವೇನು ಆಯ್ದೆ ತೊಂಡೆ ಬಕ್ಕ ವುಡನ್ ರಡ್ ಬ್ರಷ್ ಬೈದೀನಿ ನಾನು ಒಂಜಿ ಆರ್ಡರ್ ಮಾಡಿದೀನಿ ಬಟ್ ರಡ್ ಬ್ರಷ್ ಬೈದೀನಿ ಅವೆಲ್ಲ ಸತ್ಯ ಮುಂಚಿದೆ ತಾನೆ ಆನಂದ ತಂದೆ ಬಟ್ ಈ ಪ್ರಾಡಕ್ಟ್ಸ್ ಮತ್ತೆ ಹಿಂಗೆ ರೆಡ್ ಮತ್ತೆ ಆಯ್ತು ಗೊತ್ತಿದ್ದು ಯಾನ್ ಖಾಲಿ 169ಗೆ ಹಿಂಗೆ ಈತ್ ಪ್ರಾಡಕ್ಟ್ ಬರ್ತೀನಿ ಸೊ ಯೂಸ್ ಮಾಡ್ತಿಲ್ಲ ಆಂಡ್ ಇತ್ತದಾದ ಪಂಡ ಆಯ ಕ್ಲಾಸ್ ಇಚ್ಚಿ ಇತ್ತು ಎಂಕ ಕ್ಲಾಸ್ ಉಂಡು ಬಕ್ಕ ಎಂಕ ಪಿರ 3:15 ಅಂಚಿ ಕ್ಲಾಸ್ ಕಬ್ ಹೇ ಕ್ಲಾಸ್ ಹಮಾರ 3:30ಗೆ ಕ್ಲಾಸ್ ಉಂಡು ಒಂಜಿ 1:45 to 3:15 ಮುಟ ಉಂಡು ಐದು ಬಕ್ಕ ಪಿರ ಎಂಕ 3:30 to 5 ಮುಟ ಉಂಡು ವಾಯ್ ಬಗೆನ ಪೂರ ಹೋಲ್ ಡೇ ಕಂಪ್ಲೀಟ್ ಆಗು ಹೊರ ದಾದ ಪಂಡ ನಮ್ಮ ಲೈಫ್ ಒರಿಯೊರಿಯೇ ಸರ್ವೈವ್ ಮಲ್ಪೋಡ ಮುಡಿತದಲ್ಲ ಯಾನ್ ಕ್ಲಾಸಿಗೆ ಪೋಂದುಲೆ ಒರ್ತೆ ಈತ್ ಜನಲ್ಲೇ ನಾನು ಯಾನ್ ಪೂಪಿನ ಒರ್ತೆ ಹಾಂ ಹ್ಯಾಪನ್ಸ್ ದಾಲ ಮಲ್ಪರ ಹ್ಯಾಪಜಿ ಸೊ ಇತ್ತಾನು ಎನ್ನ ಪಿರೊಂಜಿ ಕ್ಲಾಸಿಗೆ ಪೋಂದುಲ್ಲ ಅವು ಲಿಪ್ಸ್ಟಿಕ್ ಬಂದಿನಿ ಎನ್ನ ಪಿರೊಂಜಿ ಕ್ಲಾಸಿಗೆ ಪೋದು ಆ ಕ್ಲಾಸ್ 8 ಗಂಟೆ ಮುಟ ಉಂಡು 3:15 ಮುಟ ಉಂಡು ಒಂಜಿ ಕಂಪ್ಲೀಟ್ ಮಲ್ಪೋಡು ಓಯ್ ದಾದ ಪಂಡ ಎನ್ನ ಒಂಜಿ ಐತೆ ಮೂಜಿನೇ ಕ್ಲಾಸ್ ಆಂಡಿತ್ತೆ 4ನೇ ಕ್ಲಾಸ್ ಅಟೆಂಡ್ ಮಲ್ಪರೆ ಪೋಂದಿರ್ಲೆ ಮೂಜಿನೇ ಕ್ಲಾಸ್ ಆತಲ್ಲ
ಪ್ರಾಬ್ಲಮ್ ಇಪ್ಪುಜಿ ದಪನ ಮೀಡಿಯಾ ಬಟ್ ಇತ್ತದ ಕ್ಲಾಸ್ ಡೇ ಇಂಕ್ ಲಾಸ್ಟ್ ಟೈಮ್ ದ ಕ್ಲಾಸ್ ಸಮ್ಮರೈಸ್ ಮಲ್ಪರಂಡು ತುಕ್ಕ ಹೋದು ಇತ ಪ್ರಿಪೇರ್ ಆತ ಎಂಚನೋ ಮಿಸ್ಟೇಕ್ ಇತ್ತನಲ್ಲಿ ದಾಲಾತ ಮಲ್ಪುಜೆ ಸೊ ಲಾಸ್ಟ್ ಕ್ಲಾಸ್ ಪಣ ಲಾಸ್ಟ್ ಡೇ ಪಾತಂತುಲೆ ಅವು ಕ್ಲಾಸ್ ಸಮ್ಮರೈಸ್ Are you doing any blog? देखो ना ये देखो सौरभ कितने ये कौन है दीप्ति हाँ हेलो सो इतने क्लास पोदु आपका क्लास है क्या इतने क्लास पोदु तू का प्रिपेयर आते हैं इन पंद्रह वंजी लास्ट क्लास में मुझे तो बुड़का बक्का दादा पुंटू का बक्का Violent, like how do we draw violent? हाँ दादा बंडम ಎಂಕಿತ್ತೆ ನೆನಪಾಯಿನ ಮಾರೆ ಅಲ್ಪಡ್ದು ಏನು ತಿಂದು ಮತ್ತೆ ಬತ್ತೆ ಚಾಪರ್ದು ಬತ್ತೆ ದಾದ ಮಸಾಲೆ ದೋಸೆ ಮತ್ತು ತಿಂದು ಇಂಚು ಬರ್ತೀನಿ ಇತ್ತದಾದ ಬಂಡ ಇತ್ತೆ 8 ಗಂಟೆ ಇತ್ತ ಆಜಿ ಕಾಲು ಪಂಡ ಯಾನ್ ಇತ್ತೆ ಬತ್ತದ್ದು ಹೆಂಗೆಲ್ಲ ಗ್ರೌಂಡ್ ಫ್ಲೋರ್ ಬತ್ತದ್ದು ಕುಲ್ದೆ ಹಿಂಗೆ ಒಂಜಿ ಪಾರ್ಸೆಲ್ ಕೊಂಡ್ರೆ ಇತ್ತೇನೆ ಬಟ್ ಅಡೆ ಯಾನಿತ್ತೆ ಪೋಯಿಜಿ ಸೊ ನಾನು ಅವಂತೆ ಪೋರ್ತುಡು ಮನಸ್ಸು ಪೋಪ 7:30 ಸೊ ಯಾ ನೈಟ್ ಕ್ಲಿಪ್ಪನ್ನು ಪಾಡುಜಿ ಇದೇಗೆ ವ್ಲಾಗ್ ಎಂಡ್ ಮಲ್ತೊಂದುಲ್ಲೆ ಸೊ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮಲ್ಪಲೆ ಅಂಚನೆ ನಮ್ಮ ನೆಕ್ಸ್ಟ್ ವಿಡಿಯೋ ತಿಕ್ಕಗ ನಾನು ಒಂದು ಫ್ರೆಶ್ ಅಪ್ ಅದು ಮನಸ್ಸು ಅದು ಬಕ್ಕ ಪಿರ ಎಲ್ಲ ಕ್ಲಾಸ್ ಉಂಡೆ ಎಲ್ಲ 8:30 ಯಾನ್ ತೂಪೆ ಆಂಡ ಡೈಲಿ ವ್ಲಾಗ್ಸ್ ಮಲ್ತೊಂಪೋಯಿ ಹೆಂಗೆ ದಾದ ಗೊತ್ತುಂಡ ಡೈಲಿ ವ್ಲಾಗ್ಸ್ ಮಲ್ಪರೆ ಹೆಂಗೆ ಕಂಟೆಂಟ್ ಗೊತ್ತುಜಿ ಎಂಚಿನ ಮಲ್ಪೋಡು ಎಂಚ ಮಲ್ಪೋಡು ಕೆಲವರು ಡೈಲಿ ವ್ಲಾಗ್ಸ್ ಮಲ್ಪೆರ ಕುಲ್ಪ ಅಪ್ಪಣ ಅಕ್ಲೆಗ್ ಒಂಚ ಕಂಟೆಂಟ್ ತಿಕ್ಕೊಂಡು ಎಂಚ ನಾರ್ಮಲಿ ಇಲ್ಲ ಪಾಡುವೇರು ಬಟ್ ಹೆಂಗೆ ಗೊತ್ತಾಯ್ತು ಯಾನ್ ಲಾಸ್ಟ್ ಟೈಮ್ ರಕ್ಷಿತಾ ಅವ್ರನ್ನ ವೀಡಿಯೋ ತುನಗಾರ ಬಂದ್ಪೇರಿ ಯಾನು ಜಸ್ಟ್ ನಾರ್ಮಲಿ ಪಾಡೊಂದು ಪೋಪೆ ಹೆಂಗೆ ಐಡಿಯಾ ತಿಕ್ಕೊಂಡು ಪಾಡೊಂದು ಪೋಪೆ ಅಂತ ಬಂದು ಸೊ ಹೆಂಗಪ್ಪ ಮಂಡೆ ಬಂದು ಯಾನ ಪಾಡ್ಕಾಸ್ಟ್ ಹೋಗ್ತೀನಿ ರಕ್ಷಿತಾ ಬಕ್ಕ ಅವ್ರನ್ನ ಚಿಲ್ ವಿತ್ ಚಿಲಿಮಿರು ಸೊ ಹೆಂಗೆ ಬಕ್ಕ ಫೀಲ್ ಆ್ಯಂಡ್ ಲೈಕ್ ಯಾನ ಇಂಚನೆ ಪಾತಿರೊಂದು ಪೋಯಿ ಪಣ ಒಂಜಿ ನಾರ್ಮಲಿ ಪಾತಿರೊಂದು ಪೋಪಿನೇಟ ನಮಗೆ ಒಬ್ಬಕ್ಕ ಪಣ ವೀಡಿಯೋ ಅದು ಪೋಪುಂಡು ದಿನ ಪಾಡೊಂದು ಪೋಡ ಓಕೆ ಹೆಂಗೆ ಹೊರಕಾಂಡು ದಿನ ಪಾಡ ಯಾನ್ ಡೈಲಿ ಥಿಂಗ್ಸ್ ಏನ ಕಾಲೇಜ್ ಪೋಪೆ ಬರ್ಪೆ ಮುಂದೆ ಬರ್ಪೆ ಬಟ್ ಹೆಂಗೆ ಬಕ್ಕ ಗೊತ್ತಾಂಡು ಸೊ ಯಾನ್ ಪಾತಿರೊಂದಿತ್ತಿನ ಅಟ್ಟು ಜನಗಳ್ದಲ್ಲ ಯಾನ್ ಪಾತಿರ್ಲಕ್ಕೆ ಹಾಕೊಂಡು ಅಂತ ಬಂದಿತ್ತು ಸೊ ಅಂಚ ಯಾನ್ ಇತ್ತೆ ವೀಡಿಯೋಸ್ ಮಲ್ತೊಂದುಲ್ಲ ಯಾನ್ ಪಾತಿರೊಂದುಲ್ಲ ತುಕ್ಕ ಯಾನ್ ನನ್ನ ದಾಂಡ ಕಂಟಿನ್ಯೂ ವ್ಲಾಗ್ ಮಲ್ಪರೆ ಶೂಟ್ ಮಲ್ಪ ಸೊ ಆತೆ ಬಾಯ್ ಬಾಯ್